guys, namaste, ಮಾತೆಂಚುಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್. ಇದು ಮೇಕಪ್ ನನ್ನಲ್ಲ ಪೋತ್ಜಿ ಮೇಕಪ್ ದಾಲೆಜ್ಜಿ ನಿಕ್ಲು ತೂಯರತ ಕೋಡೆದೊಂಜಿ ಶಾರ್ಟ್ಸ್ ಡೆ ಅನ್ನೊಂಜಿ ಗೆಟ್ ರೆಡಿ ವಿತ್ ಮೀ ಮಂತಿದಿತ್ತ ಒಂಜಿ ಕಾನ್ಸೆಪ್ಟ್ ಶಾರ್ಟ್ಸ್ ಎನ್ನ ಕಾಂಡೆ ತುಲಿ ಪಾಡ್ದಿನ ಇತ್ತೆಲ್ಲ ನನ್ನ ಲಂಚೆನೆ ಉಂಡು ಒಂದು ಮಸ್ತ್ ಜನ ಇನಿ ಒಂಜಿ ಎನ್ನ ಒಂಜಿ ರೆಡ್ ಕಲರ್ದ ಸಾರಿ ಮಸ್ತ್ ಜನ ಅಪ್ರಿಷಿಯೇಟ್ ಮಾಡಿದಿರಿ, ಸ್ಪೆಷಲಿ ಲೇಡೀಸ್ ಹೈಯೆಸ್ಟ್ ಉಪ್ಪುನೆನ್ನ ಲೇಡೀಸ್ ಫ್ಯಾನ್ಸ್. ಸೊ ಥ್ಯಾಂಕ್ ಯು ಸೋ ಮಚ್, ಲವ್ ಯು ಆಲ್. ಅಂಚೆನೆ ಒಂಜಿ ಮಸ್ತ್ ಜನ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ನಕಲು ಎನ್ನೊಂಜಿ ವಾಟ್ಸಪ್ಗೆಲ್ಲ ಬರ್ತದ ಮಸ್ತ್ ಜನ ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ ಲಕ್ಕನೆ ಚಾಟಿಂಗ್ ಪೂರ ಬಂತು ಪೇರು. ಅಂಚೆ ಒಂಜಿ 2-3 ಜನ ಆಡಿಯೋ ಮೆಸೇಜ್ ಬಂತು, ಎಂಕ್ ಒಂಜಿ ವಾಯ್ಸ್ ಮೆಸೇಜ್ ಪಾಡ್ದೇರು. ಅಕ್ಕ ಇರಿಗೆ ದೃಷ್ಟಿ ದೆಪ್ಪುಲೆ ಕಣ್ಣ ದೃಷ್ಟಿ ದೆಪ್ಪುಲೆ ಪಣ್ಣದು ಪಂಡ ಮೆರೂನ್ ಸಾರಿ ಅತ್ತ ಅವೊಂಥರ ಕುರ್ಲು ತೋಜುನು ಬೊಕ್ಕ ಸ್ಪೆಷಲಿ ದಾದಂದು ಪನ್ನಗ ಸೋನಿಪೆ ಸುಹಾಗ್ ಅಂದ್ ಪನ್ಪಿರತ್ತ. ಅಂಚ ಆ ಸಾರಿ ಎನ್ನೊಂಜಿ ಮ್ಯಾರೇಜ್ ಇದ ವೆಡ್ಡಿಂಗ್ ಸಾರಿ ಅವು ಐಕ್ 22 ವರ್ಷ ಆಪುಂಡು. ನಿಕ್ಲಿಗೆ ಆಲ್ರೆಡಿ ಶಾರ್ಟ್ಸ್ ಇಡ್ಲ ಪಂತೇನು ಅವೊಂಜಿ ಮೆಮೊರೇಬಲ್ ಮೂಮೆಂಟ್ ಅನ್ನು ಪನ್ಪಿರತ್ತ. ಯಾನ 10 ವರ್ಷ ಮುಟ್ಟ ಏನೊಂಜಿ ಮೇಂಟೈನ್ ಮಂತದ ಬೈದೆ ಆ ಒಂಜಿ ಸಾರಿ ಮಸ್ತ್ ಇಷ್ಟದಲ್ಲ ಎಂಕ್ ಕಲರ್ ಬೊಕ ಆ ಟೈಮ್ ಮ್ಯಾರೇಜ್ ಇದ್ದ ಟೈಮ್ ಏನು ಸಪುರತ್ತೆ ಕಡ್ಡಿದಲ್ಲ ಕನೆ. ಸೊ ಆ ಬ್ಲೌಸ್ ಎಂಕ್ ಆಪುಜಿತ್ತೆ ಉಲಾಯ್ 106ನೇ ಆಪುಜಿ ಆ ಇನಿ ಪಾಡ್ದಿನ ಆ ವೆಡ್ಡಿಂಗ್ ಸಾರಿಗಿದ್ದ ಬ್ಲೌಸ್ ಏನು ಇಂಚುಗು ಪಲ್ಲ ದಿನ. ಸೊ ಆ ಒಂಜಿ ಬ್ಲೌಸ್ ನೆನ್ ಪಾಡ್ದೆ ಐಟಲ್ ಒಂಜಿ ಕರಿತನು ಬಣ್ಣ ಆಯ್ತಾ ಬಟನ್ ಉಂಡದು ಪಿರವತ. ಸೊ ಎಂಕ್ ಬಟನ್ ಕಾಲಿ ತಿರ್ತದಡಿ ಮಾತ್ರ ಒಂಜಿ ಎಕ್ಕಲ್ ರಾಯಿನಿ ಬೊಕ ಮಿತ್ತದ ಬಟನ್ ಎಂಕ್ ಪಾಡ್ರೆ ಆತಿನಿಜಿ ಪಂಡ ಮಿತ್ತುಂಡತ ನಮ್ಮ ರಟ್ಟು ಕೈ ಇಂಚ ನೆಟೆಗೆ ಪೋಪುಂಡು ಅಣ್ಣ ಮಿತ್ತು ಪೋಪುಜಿ ಅಂಚ ಕಾಲಿ ಲಾಸ್ಟ್ದ ಬಟನ್ ಮಾತ್ರ ಪಾಡ್ದಿತ್ತೆ. ಐಕೋಸ್ಕರ ಒಂಜಿ ಶೂಟಿದ ಪಿರವಡು ಇಂಚ ತೂಪಾರೆ ಪೋಯತ್ತ ಒಂದೇಟು ಕ್ಯಾಮರಡ್ ಅವು ಪಂಡ ಐಕೋಸ್ಕರ ಫುಲ್ ಸೆರಗಿನ ಕವರ್ ಮಂತದ ಆತೇನು ಕವರ್ ಮಂತದ ಕಾಲಿ ಶೂಟಿನ ಮಾತ್ರ ತೂಪಾಯನು ಅಂಚ ಬಾರಿ ಕಷ್ಟ ಆಪುಂಡು ಪಿರವದ ಬಟನ್ ಇತ್ತು ನೋಡದ ಬಾರಿ ಕಷ್ಟ ಆಪುಂಡು ನಮಕ್ ಬೊಕ್ಕ ಒಂದು ಇನಿತ ಬ್ಲಾಗ್ ನಿಕ್ಲಿಗೆ ಒಂಜಿ ಎನ್ನೊಂಜಿ ಇಂದೆತ್ತಾನೆ ಕುದ್ರೋಳಿ ದಸರಾದ ಒಂಜಿ 2 ಇಯರ್ ತಿಕ್ಕೊಂಡು ಮಸ್ತ್ ಸಡಗರ ಒಂಜಿ ಪ್ರತಿ ವರ್ಷ ಒಂಜಿ ಎಂಕ್ಲು ಪೋಪತ್ತ ಇನ್ನಿಲ್ಲ ಅಂಚೆ ಪೋಂದುಲ್ಲ ಕೋಡೆ ಆ್ಯಕ್ಚುಲಿ ಎಂಕ್ಲೆ ಪೋಯರೆ ಎತ್ತನು ಆಂಡ ಆಯ್ಗೆ ಎಲ್ಲಿ ಮಗಕ್ಕೆ ತರಬೇನೆಂದು ಪೊನೊಂದಿತ್ತೆ ಅಂಚೆ ಇನಿಗೆ ಎಂಕ್ಲು ಪೋಸ್ಟ್ಪೋನ್ ಮಂತೀನಿ ಅಂಚೆ ಇನಿ ಪೂರ ಪೋಂದುಲ್ಲ ಅಂಚ ಇನಿ ಎನ್ನ ಡ್ರೆಸ್ ಒಂದು ಪನ್ನಗ ನಿಕ್ಕಲು ಗೆಸ್ ಮನ್ಪೊಡು ಹೂ ಬಂಡದು ನನ್ನ ಒಂಜಿ ಮೀದು ಪಿದಾಡುನು ಬೊಕ ಹಿಂಗೆ ಮಲ್ಲ ಸ್ಟಿಕ್ಕರ್ ಎಡ್ಡೆ ತೋಜುನ್ಗೆ ಆಂಡ ಸಲ್ವಾರ್ಗೆ ಪೂರ ಮಲ್ಲ ಸ್ಟಿಕ್ಕರ್ ಒಂಥರ ಎಡ್ಡೆ ತೋಜಿ ಆಂಡ ಸಾರಿಗೆ ಪೂರ ಒಂದು ಮಲ್ಲ ಸ್ಟಿಕ್ಕರ್ ಎಡ್ಡೆ ತೋಜುನು ಅಂಚ ಇತ್ತೆಂಜಿ ಸಲ್ವಾರ್ಗೆ ಏನು ಇಜಿನ ಸಾರಿಗೆ ಪೂರ ಆಂಡ ಫುಲ್ಲು ಕೆಂಪುದ ಕಾಜಿ ಪೂರ ಪಾಡೈತ ಇತ್ತೆ ಸಲ್ವಾರ್ಗೆ ಎನ್ನ ಕಣ್ಣನಿ ಗಿಫ್ಟ್ ಕೊಡ್ತೀನಿ ಒಂಜಿ ವಾಚ್ ಪಾಡೋದಲ್ಲೇ ಅಂಚ ಮಾತೆಲ್ಲ ಇತ್ತೆ ರೆಡಿ ಆವೊಂದುಲ್ಲೇರು ಯಾನ್ಲ ಇತ್ತೆ ಒಂಜಿ ರಪ್ಪ ಒಂಜಿ ಮೀದು ಬರ್ತದ ನಿಕ್ಲಿಗೆ ತಿಕ್ವೆ ಇನ್ನಿತ್ತ ಡ್ರೆಸ್ ಹೋಗ್ಕೊಂಡದು ನಿಕ್ಲು ಒಂಜಿ ಗ್ಯಾಸ್ ಮನ್ಪುಲಿ ಓಕೆತಾ. ಎಸ್ ತುಲೆ ಜಿಗ್ಗಾದ ಮತ್ತೆ ಮುರಣಿದ ಎನ್ನ ಬರ್ಡಿದ ಡ್ರೆಸ್ ಹೆಂಗೆ ಒಂದು ಮಸ್ತ್ ಇಷ್ಟ ಆತನ ಕಲರ್ ಬೊಕ್ಕ ನೆತ್ತ ಶಾಲೆಲ್ಲ ಒಂಥರ ಗ್ರ್ಯಾಂಡ್ ಲುಕ್ ಉಂಡು ಬೊಕ್ಕ ಒಂಜಿ ಸೆರಗ ಸಾರಿದಲ್ಲ ಒಂಜಿ ಸೆರಗ ಪಾಡ್ದೆ ಅನ್ನು ನೆಟ್ಟೆ ಸೆಫ್ಟಿ ಪಿನ್ ಎಲ್ಲ ಪಾಡ್ದೆ ದ್ಯಾಗನ್ ಬಂದಂಗ ಅವಳು ಕ್ರೌಡೆಡ್ ಉಂಡದ ಎನ್ನ ಶಾಲ್ ಓಲೋಲು ಉಪ್ಪು ಬೊಕ್ಕ ಇಂಚ ಉದ್ದ ಬುಡ್ ನೋಡದ ಒಂದು ಎದುರೇ ಇಂಚ ಒಯ್ತು ಪತ್ತೋಡು ಇಂಚನೆ ಬುಡ್ ನೋಡದ ಅಲ್ಪದ ಕಜಬೂರ ಎನ್ನ ಶಾಲ್ ಉಡುಪು ಇಂಚ ಮಾತು ನೋಡು ಅಂಚೆ ಎಂಕೊಂದು ಮಸ್ತ್ ಇಷ್ಟ ಆತನ ಕಲರ್ ಅಂಚ ನನ್ನ ಒಂಜಿ ಮೊಕ್ಕಲು ಒರಿಯೊರಿಯ ಮೀಯೊಂದುಲ್ಲೇರು ನನ್ನ ರೆಡಿ ಆವಡು ಮಾತ್ರ ಯಾನೊಂಜಿ ರಪ್ಪೊಂಜಿ ಬೊಲ್ಪ ಮೀದು ಬರ್ತದ ಒಂಜಿ ದೇವ್ರೆ ಬೊಲ್ಪತ್ತಾಯ ಒಂಜಿ ರಪ್ಪ ಪಿದಾರ್ದು ನಿಕಲೆದು ರೂಂತಿಯನು ಅಂಚ ನವರಾತ್ರಿ ಪರ್ಬದ ಎಡ್ಡೆಪ್ಪುಲು ನಿಕುಲು ಎನ್ನಿನ ಕಾರ್ಯ ಪೂರ ಫಲಪ್ರದ ಆವಡ್ಪಣದು ಯಾಲ್ನ ಅಪ್ಪೆಡ ನಟೋನು ಇತ್ತೆ ಎನ್ನ ಕೆಕ್ಕಿಳುದಲ್ಲ ಚೇಂಜಸ್ ತೋಜು ನಿಕ್ಲಿಗೆ. ಎಸ್ ಯಾನು ಕುದ್ಯದ ಕರಿಮಣಿದ ಎತ್ತೇನು ಲಾಂಗೆ ಪಾಡಿಯನು ಬೊಕ್ಕ ದಾದ ಗೊತ್ತುನ ನಮ್ಮ ಹಿಂದೂ ಶಾಸ್ತ್ರದ ಪ್ರಕಾರ ನಿಜವಾದ ಅಂಚಿಡು ಮುಕ್ಕುಲ್ಪುರ ಮಸ್ತ್ ನಂಬುರು ಕನ್ನಡ ಬೊಕ್ಕ ಹಿಂದಿದ ಕುಲ್ಪುರ ನಮ್ಮ ತಾಳಿ ನೇಪಲ ಎದುರು ಪಾಡ್ರೆ ಬಲ್ಲಿ ದಯಗಂದ ಪನ್ನಗ ನಮ್ಮ ಕಣ್ಣನೆಲ್ಲಿಗೆ ದೃಷ್ಟಿ ಬೂರುಣಿಗೆ ಅಂಚಾದ ಹೆಚ್ಚಿನ ಕುಲು ಕನ್ನಡದ ಕುಲ್ಪುರ ಉಲ್ಲೈಡೆ ಪಾಡುವಿರು ತಾಳಿನ ಆಂಡ ನಮ್ಮ ಫ್ಯಾಷನ್ಗೋಸ್ಕರ ಪಿದೆ ಒಂಜಿ ಗರ್ತಿಡು ತೂಪೇರಗೋಸ್ಕರ ಪಿದೆ ಪಾಡುವ ನಿಜವಾದ ಉಲ್ಲೈಡೆ ಉಪ್ಪುಡು ಬೊಕ್ಕ ಕರಿಮಣಿ ಪೂಲ್ ಮುಟ್ಟ ತಾಗಿರ ಬಲ್ಲಿ ನಿಜವಾದ ಕ್ರಮ ಪಂಡ ಇಡಿ ಮುಟ್ಟ ಮಾತ್ರ ಚೆಸ್ಟ್ಗೆ ತಾಗೋಡು ಹವಳಲ್ಲ ಪನ್ಪಿರತ್ತ ಹವಳಲ್ಲ ನಮ್ಮ ಚೆಸ್ಟ್ಗೆ ತಾಗೋಡು ಅಡೆಮುಟ ಮಾತ್ರ ಲೆಂತ್ ಉಪ್ಪು ನಿಜವಾದ ಕ್ರಮ ನಮ್ಮ ಶಾಸ್ತ್ರ ಪ್ರಕಾರ ಏನು ಪನ್ಪುನು
ಅಂಚ ಇತ್ತೆ ತುಲೆ ಯಾನು ಅವು ಲಾಂಗ್ ಕರಿಮಣಿ ಪಾಡಿಯನು ಕುದ್ಯದ ಕರಿಮಣಿ ತೆತ್ತೆ ಕುದ್ಯದ ಕರಿಮಣಿ ಯಾನು ರಡ್ ಕರಿಮಣಿ ಮಾಡ್ತೀನಿ ಕೋಡೆ ಕಮೆಂಟ್ಸ್ ಬರ್ತದೆ ಇತ್ತರದ ಐಕೆ ಎಂಕ್ ಬಣ್ಣದ ಅದು ಗೊತ್ತು ಶಾರ್ಟ್ಸ್ ಬರ ನಮ್ಮ ರಡ್ ಯಾನು ಕುದ್ದೆಲ್ಲ ಪಾಡ್ಬೇ ಉದ್ದೆಲ್ಲ ಪಾಡ್ಬೇ ಅವು ಇರತ್ತೈದು ಸಲ ನಮ್ಗೆ ದೆಪ್ಪೆರ ಪಾಡ್ರೆ ಅಪ್ಪುಜಿ ಇಲ್ಲಿ ಡಿಂಚ ಚಿಚ್ಚದು ಪತ್ತದು ಪಾಡ್ದು ಫಸ್ಟ್ ಒಂಜಿ ಅಂಜನೆ ಮಂತದ ಕಟ್ಟದಿತ್ತೀನಿ ಸೇಮ್ ಅವೇ ಡಿಸೈನ್ ಕೂಡ ಅವ್ದೆತ್ತೊಂದಿತ್ತೀನಿ ಫಸ್ಟ್ ಶಾರ್ಟ್ ಕರಿಮಣಿ ಬೇತೆ ಕಡೆ ಹಿಡ್ದೆತ್ತೊಂದಿತ್ತೀನಿ ಐಡ್ದಕ್ಕವೇನು ಎಕ್ಸ್ಚೇಂಜ್ ಮನ್ಪೈನಿ ಲಲಿತ ಜ್ಯುವೆಲ್ಲರಿ ಅಲ್ಪ ಬಕ್ಕ ಅಂಚಿನನ್ನೇ ಡಿಸೈನ್ ಒಂತೆ ಗೊಂಚಲ್ ಚೇಂಜ್ ಇತ್ತನ ತುಲೆ ಏರ್ ತೂತು ಜರಕ್ಲೊಂಜಿ ಶಾರ್ಟ್ಸ್ ಇರ್ಬೋದು ತುಲೆ ಆಯ್ತಾ ತೂಪದ ಹಣ್ಣು ಅಂಚ ಸೊ ಯಾನಿತ್ತೆ ನಾವೇನು ಎಲ್ಲಿಯ ಕರಿಮಣಿ ದೇತದೆ ಯಾನ್ ಮಲ್ಲ ಕರಿಮಣಿ ಪಾಡ್ಯಾನು ಒಂದೊಂಥರ ಗ್ರ್ಯಾಂಡ್ ಲುಕ್ ತೋಜಿನ ಸಾರಿಗೆ ಬಕ್ಕಲ್ಲ ಎಡ್ಡೆ ತೋಜುನು ಅಂಚ ನಾ ಇಂಗ್ಳು ಮಾತ ರೆಡಿಯೇಯ ಇತ್ತೆ ನಾನು ಈ ಪೋಪಿನ ಹಿಂಗೆ ಬಾಕಿ ಬಲಮೆ ಬಿಜ್ಜು ಸೋನು ಬಲ ಎನ್ನ ರಟ್ಟು ಜನರ ಸುಪುತ್ರ ನಕ್ಲು ರೆಡಿ ಆಯ್ರು ಬಲ ಸೋನು ಸೋನು ರೆಡಿ ಆತಿ ಬಿಜ್ಜು ಬಿಜ್ಜುಲ ರೆಡಿ ಆತಿ ನನ್ನ ಒಂಜಿ ಆಲ್ ಸೆಟ್ ಲೆಟ್ಸ್ ಗೋ ಆಂಡು ಇಂಗಲ ಮಾತೇರ್ನಲ್ಲ ಒಂಜಿ ದಿಬ್ಬನ ಬಿದಾಡ್ನ ಬಾರಿ ಲೇಟ್ ಅಂತ ಹೆಲ್ಮೆಟ್ ಮ್ಯಾನ್ ಮೇರೆ ನಾನು ಕುದಿರ್ದಿದ್ದೀನಿ ಹೆಲ್ಮೆಟ್ ಮ್ಯಾನ್ ಅಂತ ಫ್ಯಾನ್ ಪಾಡ್ಬೇ ಈಗ ಲೇಟ್ ಅನ್ ಮಾರ ಏಳರ ಅಂಡ್ ನೆಟ್ ಹೇಳ್ತಿ ಬಿದಾಡ್ನಾಗ ನಾನು ಅಲ್ಪ ಬೋದು ರೀಚ್ ಅನ್ನಾಗ ಟೂ ವೀಲರ್ ಅದ ರಪ್ಪ ಬೋದು ಮುಟ್ಟು ನಾನು ಅಲ್ಪ ಬ್ಲಾಕ್ ಇತ್ತು ನಾನು ಏತು ಕೊಡ್ತಾಪ ನಾವು ಪಂಡ್ರೆ ಅಪ್ಪಿಜಿ ಅಣ್ಣ ನೀವು ಮಸ್ತ್ ಹೈಯೆಸ್ಟ್ ಬ್ಲಾಕ್ ಉಪ್ಪು ನಂತರದಲ್ಪ ಫುಲ್ ಬ್ಲಾಕ್ ಉಪ್ಪು ಒಂಜಿ ಗಾಡಿ ಇಟ್ಟು ಗಾಡಿ ಪಾರ್ಕಿಂಗ್ ಮಂತ ಮೇರಿ ಇಂದನೆ ಡ್ಯಾಡಿ ನಕ್ಲು ಕುಡಂಜಿ ಮೆಚ್ಚಿ ಪಾರ್ಕಿಂಗ್ ಮಂತ ಓಲೋಲ್ಲ ಮಾರೆ ಕರ್ಮ ಓಲೋಲ್ಲ ಅಂತ ಟೂ ವೀಲರ್ ರಡ್ ಗಾಡಿ ಬರ್ತನ ಒಂದು ಹ್ಯಾಪಿಗೆ ಮಸ್ತ್ ಇಲ್ಲ ಅಕ್ಲು ಎದುರುಡುಲ್ಲೆ ಬಲ ಬಿಜ್ಜು ಬಲ ಎಂಕ್ಲು ಟೆಂಪಲ್ದ ಎದುರುಡೆ ಒಂತೆ ಕೈತಲೆ ಅಂಡು ಈಜು ನಾನು ಪೋಯಿನ ಸಲ ಎಂಕ್ಲು ಒಂತೆ ದೂರ ದೀದಿತ್ತು ಬಲ ಬಿಜ್ಜು ಅಕ್ಲು ಅಲ್ಪ ದೀದು ಬರ್ತೀರಿ ಇಲ್ಲಿ ಅಲ್ಪ ಕಾಲಿತ್ತು ಜಾಗೆ
ವಾರಶು ಅಣ್ಣ ಈ ಸಲ ಒಂಜಿ ಬಾರಿ ಶೋಕ ಅಣ್ಣ ಒರ್ಮ ದೇವೆಲ್ಲ ನ್ಯೂ ಇಯರ್ ಅದನ್ನೇ ಶೂಟಿಂಗ್ ಪೂರ ಎನ್ನ ಮಲ್ಲಮಗೆ ಬಂತು ಎಂಕಲ ಇನಿ ಫುಲ್ ವೀಡಿಯೋಗ್ರಾಫರ್ ಫುಲ್ ಎನ್ನ ಮಗಿ ಆಯ್ನ ಗಟ್ಟಿ ಮೊಬೈಲ್ ಕೊಡ್ತಿದ್ದೆ ಆಯ್ನ ರೆಕಾರ್ಡ್ ಆಗಿ ಯಾನ್ ಮಾಡಿದ್ದೆ ಆಯ್ನ ಮಾಡಿದ್ವಿ ಈ ಸಲ ತಮ್ಮ ಆಂಡ ಆಯ್ ಎನ್ನಲ್ಲ ಕನೆ ಪಾತಿರ ಮಂತ್ ನಾಡ ಬಕ್ಕಲ್ಲ ಪಾಸ್ ಆಗ್ತಿ ಪಾತಿರ್ನ ಕಮ್ಮಿ ಆತ ಬಕ್ಕ ಇಮ್ಮೆಲ್ಲ ಫ್ಯೂಚರ್ದ ಬ್ಲಾಗರ್ ಅಣ್ಣ ಇಂಟ್ರೆಸ್ಟ್ ಇದ್ದೀನಿ ಹೋಯ್ ಚಲೋ बोलेतो ಹೊರ ಬರ್ತದೆ ಇಂಚಿರದು ಹೂ ಅದ ಹೂ ನಿಜ ಅದ ವೈಟ್ ಹಿಡಿದಿರ್ತಾನೆ ಅದ ವೈಟ್ ಇದೆ ಹೂವಿ ಸ್ಕ್ಯಾನರ್ ಕ್ಯಾಶ್ ಗುಲಾಬ್ ಜಾಮೂನ್ ವಿತ್ ಐಸ್ ಕ್ರೀಮ್ ಗುಲಾಬ್ ಜಾಮೂನ್ ಇನ್ನಲ್ಲವೇನಾ ಇನ್ನೊಮ್ಮೆ ಚಾಕ್ಲೇಟ್ ನ್ಯಾಚುರಲ್
ಗುಲಾಬ್ ಜಾಮೂನ್ ಇಡೋಣ ಕೇಕಿಯಾ ಆಂಡ್ ಬಾರಿ ಶೋಕಾಂಡ್ ಮಸ್ತ್ ಜನ ದಿಕ್ಕೇರಿ ಅಲ್ಪ ಇಲ್ಲಡ್ಬೋದಂತೆ ಪಾತಿರು ಅನ್ನಿಕಲ ಅಂಚೆನೆ ಎನ್ನ ಮಲ್ಲಮ್ಮಗೆ ಪೂರಾ ದೇತನ ಒಂದುಲ್ಲೆ ಆಂಡ ಪಾಪ ಇಲ್ಲಿ ಬಿಟ್ಟೆ ಖಾಲಿ ಗೋಬಿ ಹಂಚಿನ ಮಾತ್ರ ದೇತುಂಡೆ ಓಕರ್ನ ಕೇಂಡೆಲ್ಲ ಬೊಡ್ಚಿ ಬಂದ ಅಂಚಿದ ಹಾಕುದಿ ಪುಯ್ ಇಂಚಿದೆ ಪುಯ್ ಅಂಚ ಆಯ್ ಓ ಕೇಂಡೆಲ್ಲ ಬೊಡ್ಚಿ ಬಂದಿಲ್ಲ ಖಾಲಿ ನೀ ಗೋಬಿ ಹಂಚಿರ್ಲ ಬಕ್ಕೊಂಜಿ ಲೈಮ್ ಸೋಡ ಒಂಜಿ ಬರಿ ಬಲ ಬಲ ಎನ್ನ ಅಲ್ಕೊಂಡು ಯಾನ್ ನಿಕ್ಕಳ ಪಾತಿರ ಬಾತಿದ್ದು ಮರಲೆಲ್ಲ ಸೀದಾ ಬೈದಿನಿ ಬಾರ ಎನ್ನ ಗಾಡಿ ಆಯ್ ಉಂಟೊಂದು ಕೂಪಿರಿ ನಿಂಬೆ ಸೀದಾ ವೆಂಕು ಪಣಂಬರು ಪೋತಿಗೆ ಪಾತಿರೋದು ಅಂಚಾಂಡು ಎಲ್ಲ ಮಸ್ತ್ ಹಿಂದೆ ಮೂಲುಂಟದೆ ಎನ್ನ ಗಾಡಿಯಿಂದ ಮೂಲುಂಡು ಯಾರು ಪಾತ್ರ ಪೋತಿಗೆ ಸೀದಾ ಎಕ್ಕಲ ಇಲ್ಲದಂಗೆ ಫೈನಲಿ ಲ್ಯಾಂಡ್ ಆಂದು ನಮ್ಮ ಕಿದಿಪ್ಪು ಸಾಕು ಸಾಕಾತು ದೇವರ ಎಲ್ಲ ಸೋನು ಒಂದು ಚಕ್ಕರ್ ಹಾಕ್ತಾರೆ ನಾನು ಕಾಲೇಜಿಗೆ ಚಕ್ಕರ್ ಕಾಲೇಜಿಗೆ ಚಕ್ಕರ್ ಅದನ್ನ ಎಲ್ಲ ಚಕ್ಕರ ಅಪ್ಪ ದೇವರೇ ಫುಲ್ಲು ಸಾಕಾತು ಮಾರ್ರೆ ಸಾಕಾತು ಅವು ಫುಲ್ಲು ತಿರ್ಗಿನದ ಪಾಪ ಬಕ್ಕ ಮೆರೆಗ್ಲ ಪಾಪ ಜಾಸ್ತಿ ಉಂಟರ್ಲ ಒಂದು ಇಚ್ಚಾಂಡು ಈಕದಕ್ಕ ಅಪ್ಪ ಫ್ಯಾನ್ ಬಾಡ್ಗದಕ್ಕ ನಮ್ಮೊಂಜಿ ಹಾಂ ಸಾಕಾತು ಇತ್ತೆ ನೀವು ಹೊಂತ ರೆಸ್ಟ್ ಮಾಡ್ಕೊಡು ಮಾರೆ ಅವು ಫುಲ್ಲು ತಿರ್ಗಿನದ ಹಿಂದಾತು ಇರು ಬನ್ನಿ ಯಾರಂಗೆ ಮೇರೆ ಬರ್ತದಿರಪ್ಪ ಕಂಗಿದೆ ಎತ್ತದಿಲ್ಲ ಅಂಡು ಉಂಟಿಲ್ಲ ನೀನು ಮೀನೊಂಜಿ ಪಂದ್ರೆ ಬಡಿತಾನೆ ದಾದಂದು ಪನ್ನಗ ಪಾಪ ಒಂಜಿ ಫ್ಯಾಮಿಲಿ ಫುಲ್ ಫ್ಯಾಮಿಲಿ ತಿಕ್ಕೇರು ಎಂಕಲೊಂಜಿ ಐಸ್ ಕ್ರೀಮ್ ಅಲ್ಪ ಇತ್ತ ಯಾನೊಂಜಿ ಐಸ್ ಕ್ರೀಮ್ ತಿನ್ಪಿನ ಗಡಿ ಬಿಡಿ ಇವಾಗ ಮೇರೆ ಕುಟ್ಟುದು ಏರು ಸೋನು ಕುಟ್ತೀನಿ ಅಲ್ಪ ನಮ್ಮ ಐಸ್ ಕ್ರೀಮ್ ತಿನ್ನ ಅವೊಂಜಿ ಬಾಲೆ ಪಾಪ ಅಕ್ಲ ಇಡೀ ಒಂಜಿ ಮಸ್ತ್ ಫುಲ್ ಫ್ಯಾಮಿಲಿ ಎತ್ತಿರೊಂಜಿ ಆ ಬಾಲೆ ನಾನು ಗುರ್ತ ಬರ್ತಿನ್ಗೆ ಐದಕ್ಕೆ ಪೂರ ಎನ್ನ ಚಾನಲ್ ತೂಪೇರಿಗೆ ಯೂಟ್ಯೂಬ್ ತೂಪೇರಿಗೆ ಅಂಚ ಮಸ್ತ್ ಜನ ಹಿಂಗೆ ತಿಕ್ಕೊಂಡು ನಿಂತಿರು ಕೆಲದಕ್ಕಲು ಎನ್ನ ಇನ್ಸ್ಟಾಗ್ರಾಮ್ ತೂಪಿನಕ್ಕಲು ಉಳ್ಳೇರು ಇನ್ಸ್ಟಾಗ್ರಾಮ್ದ ಫಾಲೋವರ್ಸ್ಗೆ ಕೆಲದಕ್ಕಲು ಯೂಟ್ಯೂಬ್ದ ಎನ್ನ ಸಬ್ಸ್ಕ್ರೈಬರ್ಗೆ ಅಂಚೆ ಪೂರ ಸೊ ಎಂಕಲ ಕನ್ಫ್ಯೂಸ್ ಆಗಿ ನಿಂತನ ಬಕ ಯಾನ ತಿನ್ಪುನ ಐಸ್ ಕ್ರೀಮ್ ತಿನ್ಪುನ ಒಂದು ಇಟ್ಟಿತ್ತೆ ಬಕ ಹೌದಾದ ಗೊತ್ತಿಲ್ಲ ಸಡನ್ ನಮಗೆ ಪಾತನಾಗ ನಮ್ಮಲ್ಲ ತಬ್ಬಿ ಪಾಪ ಸೊ ಥ್ಯಾಂಕ್ ಯು ಸೋ ಮಚ್ ಆ ಬಾಲೆಂಜಿ ಗುರ್ತ ಬರ್ತದೆ ಬಕ ಪಾಪ ಮಾತಿರ್ಲಕ್ಕಲ ಫ್ಯಾಮಿಲಿ ದಕ್ಕಲು ಪಾತಿರಿ ರಿಂಕ್ ಸರಿಕಟ್ಟು ಪಾತಿರಾಯ್ಜಿ ಸಾರಿ ಒನ್ಸ್ ಅಗೇನ್ ಸರಿಕಟ್ಟು ಪಾತಿರಾಯ್ಜಿ ಆಂಡ ನಿಕುಲೊಂಜಿ ಗುರ್ತ ಬರ್ತದೆ ಎನ್ನ ಒಂಜಿ ಪ್ರೀತಿ ಪಾತಿರಿ ಅರತ ಆ ಪ್ರೀತಿಗೆ ನಾವು ಒಂಜಿ ಉಡಲ್ದಿಂಜಿ ಸೊಲ್ಮೇಲೊಂದು ಪಂಪೆ ಬಕ್ಕೊಂಜಿ ದಾದ ಗೊತ್ತುನ ಈ ಸಲ ಮಸ್ತ್ ಖುಷಿ ಆಯ್ನಿ ಪಂಡ ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ದ ಫಾಲೋವರ್ಸ್ ನಕ್ಲು ಯೂಟ್ಯೂಬ್ದ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಮಸ್ತ್ ಜನ ತಿಕ್ಕದಿರು ಅಲ್ಪ ಮಸ್ತ್ ಜನ ವಿಶ್ ಮಂತೀರಿ ಹಾಯ್ ಮಂತೀರಿ ಮಸ್ತ್ ಜನ ಗುರ್ತ ಬರ್ತದ ಪಾತಿರ್ದಿರು ನಿಕ್ಲು ಮಾತಿರಿಗ್ಲ ಗುರ್ತ ಬರ್ತದೆ ಎನ್ನಡ ಪಾತಿರ್ ನೆಕ್ಲಿಗೆ ಮಾತಿರಿಗ್ಲ ಎನ್ನ ಒಂಜಿ ಉಡಲ್ದಿಂಜಿ ಸೊಲ್ಮೇಲೊಂದು ಪಂಪೆ ಅಂಚೆನೆ ವಿಡಿಯೋ ಇಡೆಗೆ ಹೆಣ್ಣು ಅಂತಂದ್ರೆ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.